ಈ ಕಂಬಳ ಕೂಟ ನಡಪೆರ ನಿಂಕ್ಲು ಏತೋ ಸತಿ ಏರೋ ಪಂಡಿರು ಕಂಬಳ ನನಮುಗ್ಲಿ ಮಲ್ಪೆರ ಬಂಗ ಉಂಡು. ಅಂಚ ಎಂಕ್ಲಿಗ್ ಏತು ಬಂಗ ಅಲ್ಲ, ಎಂಕ್ಲೆ ಒಂಜಿ ಧೈರ್ಯ ಅಂಚಿನ ಬಂಡ ಈ ಮಾಲಿಂಗೇಶ್ವರ ದೇವಸ್ಥಾನದ ದೇವರನ್ನ ಎದುರು ನಡಪುನ ಕಂಬಳ ಕೂಟ ವಾಲ್ ಲಮ್ಮನೆಡ್ಲ ಎಂಕ್ಲಿಗ್ ಆರ್ನ ಸಹಕಾರ ಉಂಡು ಪಂಡದೇನ ಎತ್ತೋ ಇನ್ಸಿಡೆಂಟ್ ಎಂಕ ಆತನು. ಕೆಲವು ಸರ್ತಿ ಎಂಕ್ಲಿಗ್ ದುಡ್ಡುದ ಪ್ರಾಬ್ಲಮ್ ಆದಿಪ್ಪುನಗ ಕಂಬಳ ಕೂಟ ಅನಗ ಏರಾಲ ಸಹಾಯ ಮಲ್ಪೇರು ಪೊಸ ಪೊಸ ಜನಕ್ಲ ನಮಕ್. ಅಂಚನೆ ಈ ಸರ್ತಿಲ ಅಂಚನೆ ನಮ್ಮ ಏರ್ನಡೆ ಪೋತಲ ಎಂಕ್ಲು ದಿಂಜ ಕಾರ್ಯಕ್ರಮ ಮಲ್ತೋಯ್ತೆ. ಯಾನು ಕಬಡ್ಡಿ ಆಟಗಾರ, ಅದು ಒಂಜಿ ಕಬಡ್ಡಿ ಮಲ್ತೆ 5 ವರ್ಷ. ಫಸ್ಟ್ ಮ್ಯಾಟ್ ಕಬಡ್ಡಿ ಮಲ್ತನೆ ಪುತ್ತೂರು ಕರ್ನ. ಈ ಪ್ರೊ ಕಬಡ್ಡಿ ಹಿಡಿದು ಫಸ್ಟ್ ಮ್ಯಾಟ್ ಕಬಡ್ಡಿ ಮಲ್ತನೆ ಎಂಕ್ಲು ಪುತ್ತೂರು. 5 ವರ್ಷ ಮಲ್ತ. ಐದು ಬುಕ್ಕ ಪುತ್ತೂರು ಪಿಲಿರಂಗ ಇಜ್ಜಾಂಡು 2 ವರ್ಷ ಮಲ್ತ. ಐದು ಬುಕ್ಕ ಏನು ಮಾತೆರ್ಲ ಪಂಡಿರು ನಮ್ಮ ವರ್ಷೋಡು ಒಂಜಿ ಕಬಡ್ಡಿ, ಒಂಜಿ ಪಿಲಿರಂಗ್ ನೆಕ್ ಪೂರ ತೂನಗ ಎಂಕ್ಲೆಗ್ ಮಾತ ಸೇರ್ನ 1 ಕೋಟಿ ಖರ್ಚ ದುಡ್ಡು ಬೋಡು ಆಪುಂಡು. ಐಕೆ ಎಂಕ್ಲೆ ತೀರ್ಮಾನ ಮಲ್ತ, 32 ವರ್ಷಕ್ಕೂ ನಮ್ಮ ಹಿರಿಯಾಗ್ಲು ಮಲ್ತನ ಕಂಬಳ ಉಂಡು, ಐನೊಂಜಿ ಮಾತ್ರ ಮಲ್ಪಣೆ, ಬುಕ್ಕ ಉಲ್ಲ ಮಲ್ ಪಿಲಿರಂಗ ಕ್ಯಾನ್ಸಲ್ ಮಲ್ತ, ಕಬಡ್ಡಿನ ಕ್ಯಾನ್ಸಲ್ ಮಲ್ತ. ಐವತ್ತು ಅದು ಎಂಕ್ಲು ಏರನ್ನಡೆ ಪೋಂಡಲ ಎಂಕ್ಲು ಮಾತಾರಲ್ಲ ನಮಕ್ ಸಹಕಾರ ಕೊಡ್ಪೇರಿ. ಅಂಚಾದಿ ಪುನಗ ಈ ಸರ್ತಿ ಮಾತೇ ಇರಲ್ಲ, ನಮ್ಮ ನೆನಪ ಜಾಸ್ತಿ ಜನ ನಮಕ್ ಸಹಕಾರ, ಹೊಸ ಹೊಸ ಜನಕ್ಕೆ ನಮಕ್ ಸಹಕಾರ ಮಲ್ತೇರಿ. ಅಗ್ಲೆ ಪೂರ ಈ ಮಾಲಿಂಗೇಶ್ವರ ದೇವರು ನನಾಲ್ನ ಸಹಕಾರ ಮಲ್ಪ ಶಕ್ತಿಯನ್ನು ಜಾಸ್ತಿ ಮಲ್ಪಾಡು ಪಂಡದ ದೇವರ ಪ್ರಾರ್ಥನೆ ಮಲ್ತಂದು, ಈ ಕಂಬ ಕೂಟ ಯಶಸ್ವಿಯಾದ ನಡಪೇರ ಮಾತ ನಮ್ಮ ಕಂಬಳ ಸಮಿತಿದಾಗಲಿ, ಕಂಬಳದ ಪದಾಧಿಕಾರಿನಾಗಲಿ, ಊರ್ದಾಗ್ಲಿ ಸಹಕಾರ ಮಲ್ತೇರಿ. ಈ ಕೂಟ ಯಶಸ್ವಿಯಾದ ನಡತದು. ಈ ಪುತ್ತೂರದ ಕೂಟ ಪಂಡ ಮಾತೇರ್ಲ ಪಂಪೇರು, ಪುತ್ತೂರದ ಕೂಟ ಒಂಜಿ ವಿಶೇಷವಾದ ಒಂಜಿ ಎಡ್ಡೆ ನೆಟ್ಟು ನಡಪಂಜಿನ ಕೂಟ ಪಂಡದು. ಕೆಲವು ಎಲ್ಲೆಲ್ಲ ವಿಜಯಪುರ ನಾವು ಆನಗ ಬೇಜಾರಾಪುಂಡು. ಎಂಕ್ಲು ದಾಲ ಎಂಕ್ಲು ಏರು ಎಂಚಿನ ಮಲ್ತಲ್ಲ, ಎಂಕ್ಲು ಪನ್ಪಣ ಒರಿಯಾಗ ಏರು ತಪ್ಪು ಮಲ್ತಲ್ಲ. ಮೂಲೊಂಜಿ ದೇವರುಳ್ಳೇರು ಮಾಲಿಂಗೇಶ್ವರಿ ಯಾನ್ ಎನ್ನ ಕಣ್ಣೆ ದುಡ್ದು ನಾವು ಈ ಮೂಲು ಏರು ಎಂಚಿನ ಮಲ್ತಲ್ಲ ಜಾಸ್ತಿ ಜಮ ಸಮಯ ಬಾಳ್ವಿಕೆ ಬರ್ಪುಜೇರು ನಿಂಗೆ ಅನುಭವ ಉಂಡು. ಅಂಚೆ ಯಾನ್ ದಾದ ಏರು ಎಂಚಿನ ಪಂಡಲ ಎಂಚಿನ ಅಲ್ಲ, ಯಾನ್ ಮಾಲಿಂಗೇಶ್ವರ ಬೀತೆ ನಮ್ಮ ಏರೆಗಳ ಅನ್ಯಾಯ ಮಲ್ತೇಜಿ. ಆಂಡ ಕೆಲವದಲ್ಲಿ ನಮ್ಮ ಬಗ್ಗೆ ದಾನೆಲ್ಲ ಪಾತಿರಲ್ಲ, ಐನು ಬೀತನೆ ಏನು ಮಾಲಿಂಗೇಶ್ವರ. ಎಂಕ್ಲು ದುಂಬು ದಾದ ಮಲ್ತ ಮಲ್ತದೆ ಪಾಂಡ ಇತ್ತೆ ಎಂಕ್ಲು ಅಂಚೆ ಮಲ್ಪೆರ ಪೋಪುಜ. ಐನ ಉಂಡು ಮಲ್ತೊಂದು ಏರೆಲ್ಲ ಪಂಡಲ್ಲ, ಯಾನ್ ದಾಲ ಪಾತೇರ ಪೋತುಜಿ. ಯಾನ್ ಈ ನೆಟ್ಟು ನಮ್ಮ ಕಂಬಳ ಕೂಟೋಡು ಕೆಲವು ಇನ್ಸಿಡೆಂಟ್ ಎಂಕ್ ಬಾರಿ ಬೇಜಾರಾಂಡ್. ಎಂಕ್ಲೆಗ್ ನಮ್ಮ ಒಂದು ಕೂಟೋಡು ಏರಾಲ ದಾನಲ ಒರಿಯಾಗ ಪಂಡ ಐತ ಜವಾಬ್ದಾರಿ ಎಂಕ್ಲಿ. ಅಂಡ ಎಂಕ್ಲು ದಾದ ಮಲ್ಪೋಡು ಪಂಡ ಅರೆಗೆ ಪನಡತ್ತಿ ಇಂಚ ಇಂಚ ಏನು ಮಲ್ತನ ತಪ್ಪು, ಯಾನು ಮಲ್ತನ ತಪ್ಪು ನಾಯಿ ಹತ್ತೊಂದು ಪಂಡೆಂಡ ಆ ಮಾಲಿಂಗೇಶ್ವರ ತೂಪೇರು. ಅಂಚಾದಿ ಪುನಗ ಯಾನು ಬೇತ ದಾಲ ಪಾತಿರ್ಜಿ. ಈ ಕಂಬಳಕು ಕೂಟ ಒಂಜಿ ಯಶಸ್ವಿ ನಡಪೇರ ಕಾರಣ ಒಂಜಿ ಮಾಲಿಂಗೇಶ್ವರಿ. ಮೂಲ ಇನಿಮುಟ್ಟ ಊರು ಒಂಜಿ ಐತಗರ ಘಟನೆ ನಡಪಂದೆ ಕಂಬಳ ನಡತೈತಂದ ಓ ಮಾಲಿಂಗೇಶ್ವರನ ಆಶೀರ್ವಾದ. ಭಕ್ತನಗಳಿಗೆ ಎಂಕ್ಲೆ ಏತೋ ಇನ್ಸಿಡೆಂಟ್ ತೂತ. ಎಂಕ್ಲೆ ಮೂಲು ಕಿರಿಕಿರಿ ಮಲ್ತದ ಪೋಯಿನಗಳಿಗೆ ಏತೋ ಜನಕ್ಕೆ ಬುಕ್ಕ ಮುಲ್ಪ ಒಂಜಿ ಹಿಂದೂ ತಿಕ್ಕೇಜಿ ಕಂಬಳ ಕೊಟ್ಟುಡು. ಐದು ಬುಕ್ಕ ಆಗಲಿ ಬರ್ತದೆ ಪ್ರಾರ್ಥನೆ ಮಲ್ತೇನೆ. ಎಂಕ್ಲೆ ಎತ್ತದು ಎಂಕ್ಲ ತಪ್ಪಾತಂದು ಎಂಕ್ಲೆ ಬರೋಡು, ದೇವಸ್ಥಾನ ಬರೋಡು ಬಂದ ಪ್ರಾರ್ಥನೆ ಮಲ್ತೇನೆ. ಇಂದು ಎಂಕ್ಲೆಗ್ ಒಂಜಿ ನಿದರ್ಶನ. ಮಾಂತ ಕಂಬಳದ ಎರ್ಲಿನ ಯಜಮಾನರಾಗ್ಲಿ ಪನ್ಪುಣ ಏನು, ತಾನಲ್ಲ ತಪ್ಪಾಂಡ ನಿಂಗೆ ಪ್ರಥಮ ಮಲ್ತಿರ ಪೂರ್ತಿ ದೇವರ ಪಲ್ಲೆ ಜನ ಎಂಕ್ಲೇಟ್ಲ ಪಂಡೆ ಎಂಕ್ಲೇಟ್ ತಪ್ಪಾದಿತ್ತೆ ಎಂಕ್ಲೆ ಒತ್ತೊನು ಬಾ. ಅಂಚಾದ ನಿಂಗೆ ದಾನಾಲ ನಿಂಗ್ಲ ಅಹಂಕಾರ ಅವು ಬಂದ ಎಂಕ್ಲ ಅಹಂಕಾರನು ಪೂರ ದೇವಸ್ಥಾನದ ಕಂಡ ಏನಿಡ್ದು ಅದು ಪಾತಿರ್ಜ ಪಿದೈ ಐನ ಎಂಕ್ಲ ತೂಪ. ಅಂಚಾಯ್ಕ ಅವಕಾಶ ಕೊಡ್ತಿ ಪಂಡದ ಪಂಡೊಂದು ಮಾತೆಗಳ ಸಹಕಾರ ಕೊರ್ನಗಳಿಗೆ ಈ ಮಾಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದ ಇಪ್ಪಡು. ನಾನಾತ ಆಗ್ಲಿ ದೇವರು ಶಕ್ತಿನ ಕೊರಡು ನಿಮ್ಮನ್ನು ಕೇಳೊಂದು ಈ ಸ್ವಾಗತ ಭಾಷಣ ಕೊನೆಗೊಳಿಸಬೇಕು. ಜೈ ಹಿಂದ್.